ಪಂಜು ಕಾಕತ್ ನೀರಾ ಹಾಂ ಹಾಂ ಓ ಈಗ ಬರ್ನಾ ತಬಿ ಹಾಂ ವಿಘ್ನೇಶ್ ಗಾಣಿಗ ಹಾಯ್ ವಿಘ್ನೇಶ್ ಗಾಣಿಗ ಎಂಕಲ್ ನಗೋಲೆ ಎಂಕುಲ ಗಾಣಿಗರು ವಿಘ್ನೇಶ್ ಗಾಣಿಗ ಸೀಡ್ ಹಾಯ್ ಹಾಯ್ ನಮಸ್ಕಾರ ಎಂಚೊಂದರು ಲೈಕ್ ಕೊರ್ಲೆ ವಾಟ್ ಆರ್ ದ ತನು ಅಕ್ಕ ವಸ್ತಾನು ಅಕ್ಕ ಹಾಯ್ ರಾಜೀವ್ ನೋಡಿ ವೆಲ್ಕಮ್ ವೆಲ್ಕಮ್ ಪ್ಲೀಸ್ ಲೈಕ್ ಮೀ ಪ್ಲೀಸ್ ಲೈಕ್ ಬಸ್ತಾನು ಅಕ್ಕ ಯಾವ ಊರು ಚಾನಲ್ ಉಂಟಾ ಚಾನಲ್ ಇದೆಯಾ ಆಲ್ಪಿಂಡಿಕೆ ಬಸ್ತಾನು ಅಕ್ಕ ಆಟಾಡ್ದ ವಿಘ್ನೇಶ್ ಗಾಣಿಗ ಏರ್ ಲೈಕ್ ಕೊರಿಯರು ಬಲೆ ಬಲೆ ಲೈಕ್ ಕೊರೊಂದು ಬಲೆ ಲೈಕ್ ಕೊರೊಂದು ಬಲೆ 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 ಬನ್ನಿ ಬನ್ನಿ
ಬಾ ಕೈರು ನಿಸ ಹಾಯ್ ಅಕ್ಕ. ಹಾಯ್, ಹೇಗಿದ್ದೀಯಾ? ಶ್ರಾವಣ್ಯ ಐ ಸೈಡ್ ಹಾಯ್. ಪ್ರೀತಿ ಹಾಯ್. ಶ್ರಾವಣಿ ಶ್ರಾವ್ಯ ಎಸ್ ಹಾಯ್. ಹಾಯ್ ಹಾಯ್. ಕೈರ್ನಿಸಾ ಎಲ್ಲಿಂದ? ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರು. ಓಕೆ, ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರ್. ಬೆಳದಿಂಗಳು ಸೂಪರ್ ನೈಸ್. ಹಾಯ್, ಸೂಪರ್ ಸೂಪರ್. ಹಾಯ್ ಹರಿಣಿ ಎಂಚಲ್ಲರು ಬಕ ಅಷ್ಟಮಿ ಪೂರ ಗೌಜ್ಯಾ. ನಮಸ್ತೆ, ಐ ವಿಲ್ ಬಿ ದೇರ್. ಕವಿತಾ ಪೂಜಾರಿ ಮ್ಯಾಮ್ ಬೈಜೇರಿ ಏರ್ ಮಾಮ ಬೈಜೇರ್ ಬರ್ಪುಜೇರ ಅದು ಗೊತ್ತಿಜ್ ಬಿಸಿಗೆ ಅವಳು ಬಂಡೇರ್ ಎಂಚು ಸೆಕೆ ಮಾರ ಏರು ಲೈಕ್ ಕೊರೊಂದು ಹಾರ್ಟ್ ಒಬ್ಬರು ಏರ್ ಕೊರ್ಪುನು ಸೆಕೆ ಬರ್ಸ ಬರೋದುಂಡು ಮಾಮ ಬರ್ಪೇರಿಗೆ ಬರ್ತದ ಪೋಪೆ ಬಂಡೆ ಅಂತ ಬಿಸಿ ನೀನು ಮನ್ಪುಜ್ಜಿ ಬಂಡೇರು ಮಾಮು ಎಲ್ಲ ಬರ್ಬಲೇ ಯಾಬಣ ಒಂತ ಬತ್ತ ಪೋಪೆ ಬರ್ಚಿ ಕೋಡದ ಮಂದಿಜಿ ಇಂಚ ಕೈರುನಿಸಾ ಚಾನಲ್ ಉಂಟಾ? ನಿಮ್ಮದು ಮ್ಯಾಂಗ್ಳೂರಾ? ಹೌದು, ನಮ್ಮದು ಮ್ಯಾಂಗ್ಳೂರು. ನಾವು ಸುರತ್ಕಲ್. ಇಲ್ವಾ? ಲೈಕ್ ಕೊಡಿ ಆಯಿತಾ. ನಮ್ಮದು ಸುರತ್ಕಲ್, ನಿಮ್ಮದು ಮ್ಯಾಂಗ್ಳೂರಾ? ಥ್ಯಾಂಕ್ ಯು ಬಂದದಕ್ಕೆ ಆಯಿತಾ. ಇಂಕುಲ್ಲ ಪೂರ ಕುಡ್ಲದಕ್ಕುಲು ಕುಡ್ಲಡಿ ಪುರು. ನೀವು ಉಳ್ಳಾಲವಾ? ಹತ್ತಿರ ಅಲ್ಲ, ಹತ್ತಿರ ನಮಗೆ ಉಳ್ಳಾಲ ಎಲ್ಲ ಹತ್ತಿರ ಅಲ್ಲ. ಓಲಾರ್ದೆ ಕಸ್ಟಮರ್ ಜಾಸ್ತಿ ಉಳ್ಳೇರಿಗೆ ಅಂದಿಗೆ ಹೆಚ್ಚು ಉಳ್ಳೇರು ಬಿಡ. ನೀವು ಸೂಪರ್ ಈ ಪೊಡ್ಜೋದಾರೆ ಪರ್ತಾರ ಸೂಪರ್ ಡ್ಯಾನ್ಸರ್ ಚಾಪ್ಟಾರ್ ಅನ್ನೋದು ರಾಜೇಶ್ ಕಟೀಲು. ಹಾಯ್ ರಾಜೇಶ್ ಎಂಚೊಲ್ಲರು ಸೌಖ್ಯತೆ ಅಂಚನೆ ಬರ್ತಾರತ ಒಂಜಿ ಲೈಕ್ ಕೊರ್ದು ಹೋಗ್ಲೈ ಬಲೆ ಲೈಕ್ ಕೊರ್ದು ಬಲೆವೆ ಅರಿಣಿ ಕೋಡೆಲ್ಲ ಕೊಕ್ಕ ಎಂಗ್ಲಿಗಿನಿಲ್ಲ ಕೊಕ್ಕ ಕೊಕ್ಕ ಸುಕ್ಕಲ ಕೊಕ್ಕ ಸಾರು ಬೊಕ ಮೂಡೆ ಮುಗಿದಿಜಿ ಒನಸ್ ಆಂಡಿ ಇನಿ ಒಂಚೂರು ಬೇಗ ಮಂತೆ ಕೋರಿತ್ತನತೆ ಅಂಚ ಮೂಡೆಲ್ಲ ಇತ್ತನು ಮೂಡೆ ಇತ್ತನ ಬೊಕ ಯಾನು ಮನ್ಪಂದ ಗುಲ್ಲುಜಿ ಹೆಂಗ್ ಮಸ್ತ್ ಇಷ್ಟ. ಫಸ್ಟ್ ಲೈಕ್ ಎನ್ನನೆ ಫೇಸ್ ಪ್ಯಾಕ್ ಪಾಡೊಂದಿತ್ತೆ ಐಕ್ ಮೆಸೇಜ್ ಮಲ್ತಿಜಿ ನಿನ್ನನೆ ಅವ ಏನ ಬಾತು ಉಂದು ಕಾತೊಂದಿತ್ತೀನಿ ಬಾಪೆ ಬಂಡೇರು ಮಾ ಬತ್ತದಾರ ಪೋಪೆ ಮನೆ ತಸ್ಬತ್ ಪೋಪೆ ಬಂಡೇರು ಸುದ್ದಿಜ್ಜಿ ಇತ್ತೇರು ಬತ್ತಿ ನಾವು ಕವಿತಾ ಮನ್ಪುಚ್ಚಿ ಬನ್ನಿ ಇನಿ ಬುರ್ಚಿಗೆ ಎಲ್ಲ ಮನ್ಪಲೆ ಬಿಸಿ ಇಲ್ಲ ಒನ್ ಆ್ಯಂಡ್ ಓನ್ಲಿ ಮೀ ಭಯಂಕರ ಒನ್ ಆ್ಯಂಡ್ ಓನ್ಲಿ ಮೀ ತುಯ್ಯನಾಡು ಹೊಡ್ಸಿವಿದ್ದೆ ಪಾರ್ದೆ ರಾಜೇಶ್ ವರ್ಷ ಭಯಂಕರಿ ಎಂದೇ ಕತ್ತಲು ಕವಿದಿದ ವಾತಾವರಣ ಕತ್ತಲು ಕವಿದಿದ ವಾತಾವರಣ ಬರ್ಸ ಬರೋದುಂಡು ಒಂದ ಪರಪರ ಜಾಸ್ತಿ ಇಜ್ಜಿ ಈಗ ಬರ್ಸುಂಡೆ ಆರು ಇಜ್ಜಿಂಡ ಲೈವ್ ಮನ್ಪೇರಿಜ್ಜ ಅರೆ ಬಿಸಿಗೆ ಇದೆಲ್ಲ ಮನ್ಪಿಲೆ ಕಾಲ್ ಅಪಂಡೆ ಬತ್ತದ ಪೋಪ ಜಸ್ಟ್ ಅಂತ ಪಾತಿರ್ದು ಕೋಡೆಲ್ಲ ಮಂದಿಜ್ಜಿ 2 ದಿನ ಕೊರ ಮನ್ಪುನತೈತೆ
ಮೂಲ ಆತಿಜ್ಜಿ ಜೋರು ಇಜ್ಜಿ ರಾಜೇಶ್ ಅಂತ ಪನಿ ಪನಿ ಮಾತ್ರ ಹೊರ ಜೋರು ಬರ್ತನ್ ಗಾಳಿ ಬರ್ಸ ಬೊಕ್ಕ ಇತ್ತೆ ಇಜ್ಜಿ ಪೋಣು ನಿಕಲ್ನಲ್ಲಿ ಬರ್ಸೋಂಡ ಜೋರು ಸಾರುಳ್ಳಿರಾರು ಬೇ ಇನಿ ಕಟ್ಸಂಬರ್ ಉಂಡಿಗೆ ಬೆಳದಿಂಗಳು ಸೂಪರ್ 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 ಹರಿಣಿ ಕೋಡದ ಮೂಡೆ ಉಂಡ ನಮಸ್ತೆ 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 ದಾದಿ ನಮಸ್ತೆ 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 ಕೋಡದ ಕೊಕ್ಕೊಡ್ಡ ಬಾಯ್ ಬಾಯ್ ದಾನೆ ಪೂಪಿನಿ ರಾಜಶೀರ್ ಅವ್ರು ಬಿಸಿ ಪಂದು ಲೈವ್ ಒಡ್ಚಿ ಪನ್ಪೇರು ಆಂಡಂದು ಮೊಲು ಪಂದು ನೆರ್ಪವಲ್ಲ ನಿಂಗೆ ಯಾನ್ ಮಲ್ದಿಜ್ಜಿ ಎಂಕಲ್ ಮೂಡೆ ತುಯ್ಯರ ವಿಡಿಯೋ ಯಾನ್ ಪಾಡ್ದಿತ್ತೈತೆ ನಮಸ್ತೆ ಬೆಳದಿಂಗಳು ನಮಸ್ತೆ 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 ಫುಲ್ ತೂತೆ ಯಾನ ತೂತೆ ಆನೆ ಕಡೆ ಒಬ್ಬಟ್ಟು ತುಯ್ಯಾನ್ ಶೋಕಾಂಡ್ ಹೆಂಗೆ ನಿಜವಾಗ್ಲೂ ಗೊತ್ತಿತ್ತಿಜ್ಜಿ ಒಬ್ಬಟ್ಟು ಬಂದ್ಬೇರೆ ತೂತೆ ಯಾನು ಕಮೆಂಟ್ ಮಾಡ್ತೈತೆ ಯಾನು ವಾವು ಹೋಳಿಗೆ ಸೂಪರ್ ಆತ ಅನ್ನೋದು ಯಾನ್ ದಾದಿ ಗೊತ್ತುಂಡೆ ಅಂಕ ಮನ್ಪರೆ ಗೊತ್ತಿಜ್ಜಿ ಹೋಳಿಗೆ ಇರ್ನ ತುಯ್ಯತೆ ತೂಡು ಬಂದ್ಕೊಡಿ ಇಂಕ್ ಏತ್ ನಮಸ್ತೆ ಮಾರ್ರೆ ಅಂದೇ ಈಜಿ ನಂದಿಯೇ ತುಯ್ಯ ಯಾನು ಹೊರ ಮನ್ಪೊಡು ಮಾರ್ರೆ ಒಂದು ಟ್ರೈ ಮನ್ಪೊಡು ಯಾನ್ ಇನಿಮುಟ ಮಂದಿಜಿ ಶೋಕ್ ಆತದ ಹೊರ ತುನಗ ಆಸೆ ಅಂಡಿ ಇಂಕ್ ಹೋಳಿಗೆ ಒಲ್ಲ ಕಾಯಿ ಹೋಳಿಗೆ ಬಂಡ ಮಸ್ತ್ ಇಷ್ಟ ಇಂಕ್ ಬೆಳದಿಂಗಳು ನಮಸ್ತೆ ನಮಸ್ತೆ ಯಾನ್ ಕೋಡೆ ಮಾತ್ರ ಇನ್ನ ಲೈವ್ ರಾತ್ರಿ ಬತ್ತು ಒಂದು ಓದಿತ್ತೆ ಈಗ ಬೊರ್ಚಿ ಬಣ್ಣಕ್ಕಲೇ ಇತ್ತೇರು ಪಾತೇರೊಂದು ಇತ್ತಾರೆ ಬಗ್ಗೆ ಯಾರು ಮೆಸೇಜ್ ಪಾದಿಜಿ ಬಲೆ ತಿಲ್ನೆ ದಕ್ಕಲೆಗೆ ಎತ್ತ ಇಂಚಿ ಮೊಬೈಲ್ ಅಧಿಕಾರ ತಿಂಪು ಜನ ದಾದೆ ಬಾಲೆ ಬರ್ಪೇ ಬಲೆ ಯಾನ್ ಕೋಡೆ ಇರ್ನ ಚಾನಲ್ ಬತ್ತು ಉಂತು ಓದಿತ್ತೀರಿ ಪಾತೇರೊಂದು ಇತ್ತಾರೆ ಯಾರಕ್ಕೇನು ಎಣ್ಣೆ ಇವಾಗ ಆಜ ಹಾಕಲ್ಲ ಇತ್ತೀರಿ ಅಂದೆ ಯಾನ್ ಬೊಕ್ಕ ಹಾಕೊಲಿತ್ತು ಆ ಜನ ಇತ್ತನತೆ ನನ್ನ ಈರು ಬಂದಿತ್ತಾರತೆ ಬೊರ್ಚಿ ಅಂಚೆ ಇಂಚ ನನ್ನ ಯಾನ್ ಬತ್ತದ ಕೇಂಡ ಅವು ಸರಿ ಆಪುಜಿ ಬಂದು ಮನ್ಪಂದ ಗುಲ್ದಿನಿ ಅಂತ ಅಲ್ಲಕ್ಕೆ ಏಂದಿಜ್ಜೆ ಅಂತ ಇಪ್ಪಾಡ ಇತ್ತನ ಪಾತೆರ್ಲೆ ಐಟು ದೂರ ಮನ್ಪುನ ಬೊರ್ಚಿ ನಮಕ್ ಧನ್ಯತೆ ಕಾಲ್ ಮಂತ್ ಪಾತೇರ್ ದಾಯ ಬೊಕ್ಕ ಸಾರಿಗೆ ಏನ್ದಾಗೆ ಬತ್ತಿನ ಅವೇ ಫುಲ್ ಸಪೋರ್ಟ್ ಮಂತ್ ಒಂದು ಇತ್ತಿರ್ತು ಉಯ್ಯ ಯಾನ್ ಒಂದೊಂದು ಉಯ್ಯ ಯಾನೀರೀಗ ಮೆಸೇಜ್ ಮಂದಿಜಿ ತೂತೇನ್ ರಾತ್ರಿ 11:30 ಬೈದೇನ್ ತುಯ್ಯೆ ದಾಲ ಬಾತಿರ್ ಜನ್ ಲೈಕ್ ಒಂಜಿ ಕೊಡ್ತೆ ಮಾತ್ರ ಬರ್ತದ ಯಾನ್ ಒಂಜೇ ಆನ್ಸರ್ ಅಲ್ಪ ಹಾಯ್ ಬಂದ ಅಂತಿಜ್ಜಿ ಇರ್ ಪಾತೇರ್ ಒಂದು ಇತ್ತಾರ ಅವು ಏರ ಬತ್ತೇರತೆ ಏನೇ ವೈಶ್ವ ವಿಶಾಲ ಪಾತೇರು ಅಂತಾರತೆ ಕೆಲವು ಬತ್ತಿರತೆ ಇಂಕ ದಾದೆ ಗೊತ್ತೇ ಸಮಾಜಿ ఒక ಇನಿ ಬುರ್ಚಿ ಎಲ್ಲ ಪಾಡ್ಗ ಪಂಡದು ದಾದೆ ಬ್ಯಾಡ್ ಕಮೆಂಟ್ ಬೈದಿನ ಬ್ಯಾಡ್ ಕಮೆಂಟ್ ಬೈದಿನ ಕೂಡ ಕಾಡ್ ಬತ್ ನೆಲಕ್ಕಾಕ್ಲಿ ಯಾನ್ ಮೆಸೇಜ್ ವಿಡಿಯೋ ಬಂತೈತೆ ಬ್ಯಾಡ್ ಕಮೆಂಟ್ ಮನ್ಪುನಾಗ ಇತ್ತನ ಬರೋಡ್ಚಿ ಬಂಡದು ಡೈರೆಕ್ಟ್ ಬಂತೆ ಕೇರಿಗೆ ಹಾಕೊಡಿ ಹಾಕುನತ್ತು ಮಗನಕ್ಕೆ ಪೂರ ತಜತ್ ಬಾಡ್ರಿ ತವರೋಡು ಸೇರ್ದು ಹಾಕಗನ ಈರು ಬರ್ಪಾಡ ಅನ್ನಲ್ಲೇ ಬರ್ಬಾರ ಪೈ ಯಾನ್ ರೆಡಿ ಅವು ಟೈಮ್ ಔಟ್ ಮನ್ಪಿರತ್ತೆ ಅಪ್ಪಗ ಅವು ಪಿರ ಬರ್ಪಜೇರಕ್ಕರು ತೂತೆ ಅವಲ ತುಯ್ಯ ನೆರ್ತೀರ ನೆರ್ತಾರಾತ ಓರಿಯಾಗ ಮಲಗು ಹಾಗೆ ಹೀಗೆ ನನ್ನ ಗಂಡ ಇದ್ದಾರೆ ಹೇಳಿಕೆ ನೀನು ಯಾರು ಮೂರರ ಮಾತಾಡ್ಲಿಕ್ಕೆ ತುಯ್ತಾನೆ ಸೂಪರ್ ಸೂಪರ್ ಅತಿ ಆ ಮಿತ್ರ ಹೈಲೈಟ್ ಬುರ್ಚಿ ಹಬ್ಬಕ್ಕ ಏನು ಬರ್ಪೈತೆ ಅನ್ಕೇನು ಎರಡು ಅವೆಂಚ ಟೈಮ್ ಔಟ್ ಮನ್ಪುನ ನಿಂಗೆ ಗೊತ್ತಿಜ್ಜಿ ಯಾನ್ 4-5 ಜನ ಐಡಿಯಾ ಮಂತ್ ಬಿಡ್ನಿ ಅಪ್ಪಗೆ ಹೆಂಗೆ ಡೈರೆಕ್ಟ್ ಪಲ್ನೇವೆ ಎಂಚ
ఈరోజు తొజపోడి ఇంకా అందాజ ఉంది జಿ ಮಾನಿಟರ್ ಮನ್ಪೆರೆಗೆ ನಿಕಲ್ ಪಂಡದೆ ಯಾರು ಮಂತಂದಿಲ್ಲ ಬ್ಲೂ ಕೊರ್ರೆ ನ್ಯಾನ್ ಬಕ ಮಂತ್ ಬಕ ಐಕೆ ಗೋಪರ್ ಬಿರಿ ಇಂಕ ದಾದಿ ಗೊತ್ತಿಲ್ಲ ಮನ್ಪೆರೆ ಇಷ್ಟೇ ಪೂಜೆ ಬರ್ಚಂದ್ರೆ ಪಾತೆರ್ನಾಗ ತಿಕ್ಕು ಜೇರತ ಕೈಗೆ ಹಿಂಗಲ್ಲ ಪಿರಾಡು ಕುಲ್ದು ಪಾತೆರ್ನತ ಹೊಲ್ತಾಕು ಬರ ಇತ್ತನಾ ನೀಕ ಇರ್ನೆಟ್ಲು ಎತ್ತನ ಗೋಡೆ ಮೀನಿ ಬ್ಯಾಡ್ ಕಮೆಂಟ್ ಬರ್ಪೇರಾ ఈర్ దాదే నెల వచ్చున కోలు కైతలు ದೀತಾರು ಕಮೆನ್ಸಿ ಮೌತಿನಕ್ಲಿಗೆ ಹಾಕ್ಯಾರೇನಾ ಓ ಉಂಡಾ ಯಾನ್ ಬ್ಯಾಡ್ ಕಮೆಂಟ್ ಹಾಕಿ ಮಂತಿನಕ್ಲಿಗೆ ಮೊಬೈಲ್ ಹಾಕ್ರೆ ನಾ ಮೊಬೈಲ್ ದಾರಿ ಉಂಡು ಆಯ್ತಾ ಆಯ್ ಪನ್ಪುನ ಎದುರು ಬತ್ತು ಬನೋಡೆನ್ನ ಎದುರು ಬತ್ತು ಪಣ್ಣ ಮಾತ್ರ ದೈ ಗುತ್ತರ ಕೊರಡು ಯಾನ್ ಡಿಲ್ಲಿ ಹಾಕ್ಲೆ ಐಡಿಯಾ ಮನ್ಪುಂದಿ ಸೈತೆ ಪಾಡಂಚಿ ಮಾರಿಲು ನಾನೇ ನಮ್ಮ ಸಚ್ಚಿನಂದಪುರ ವೈದ್ಯರು ಸಚ್ಚು ಇಲ್ಲ ಇಜ್ಜೇರು ಗೀತಾ ಮೂಡದಿಲ್ಲ ಇವ್ರದೇರ ಅಂದ ತೊಂದರುಡು ಕೋರಿದಿಲ್ಲ ಇಲ್ಲಾರ ಮೂಡದಿಲ್ಲಾರ ಗೊತ್ತಜ್ಜಿ ಬರ್ವೇರು ಬೊಕ್ಕ ಏರು ಬೈಜೇರು ಸಚ್ಚು ಮುತ್ತಪ್ಪ ಬತ್ತೇರು ಸೇಡ್ ಹಾಯ್ ಕಟ್ಟರಕ್ಯ ಹಾಯ್ ಹಾಯ್ ಸಚ್ಚಿನಂದ ಬಿಸಿ ತೋದು ತೋಟ ಬಿಡ್ದು ನಾನು ಬಾರ್ದು ಮುತ್ತಪ್ಪ ಹಾಯ್ ఇంకా నా పంచమిల ఇజ్జి ಊರ ಕೋಡೆ ಅಷ್ಟೇ ಮೇತದೆ ಓಲಾನ ಮಾಲ್ ಕೊರ್ತಿನ ಪರ್ದು ಬರ ಬಿಡ್ದುನ ಅಂದು ಇತ್ತವಿ ನೊಂಜಿ ಚೂರು ಗೊತ್ತಾಡ ಪಾರ್ ಬರ್ಬೇಕು ಏರಿ ಪ್ರವೀಣ್ ಸನಿಲ್ ಪಂಚಮಿ ಅಷ್ಟಮಿ ಗಿಜ್ಜೇರಿ ಇನ್ನ ಕೋರಿ ಸುಕ್ಕ ಮಲ್ಪುನ ತುಯ್ ಯೂಟ್ಯೂಬ್ ಸೂಪರ್ ಅಂದೆ ತುಯ್ಯರ ಮನ್ಪುಲೆ ಲಾಯ್ಕುಂಡು ಲೈಕ್ ಹಾಪುಂಡವೆ ಎಡ್ಡೆ ಆತುಂಡು ಈ ಓಲ್ ತಿಂತ ಬತ್ತಿತ್ತದ ತಿಂತಾನ ಕಾಜಿಪುಲ ಶೋಕ ಆತನ್ ಸುಕ್ಕಲ ಶೋಕ ಆತನ್ ಪೊಡಿ ಪೊಡಿ ಆದಿ ನೆರ್ದುಂಬುಲ ಒಂಜಿ ಪ್ರವೀಣ್ ಯಾ ನೆರ್ದುಂಬುಲ ಒಂಜಿ ಪಾಡ್ದಿ ಅತ್ತಿ ಯಾನ್ ಅರ್ಡಕ್ಕೆ ಏರ್ಡ ಸನಿಲ್ಡಕೇನ ಸುಕ್ಕ ಎಡ್ಡೆ ಆತನ ಉತ್ತರ ಕರ್ನಾಟಕ ನಿಂಗನ ಹಾಯ್ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯ್ತಾ ಅಕ್ಕ ನಿಮ್ಮ ಕಡೆ ಮಳೆ ಜೋರು ಮಳೆ ಉತ್ತರ ಕರ್ನಾಟಕ ನಿಂಗನ್ನ ಹೇಗಿದ್ದೀರಾ ನೀವು ಹುಷಾರಾಗಿದ್ದೀರಾ ನಿಮ್ಮದು ಊಟ ಆಯ್ತಾ ಯಾವ ಊರು ಮಳೆ ಬರ್ತಾ ಉಂಟು ಸ್ವಲ್ಪ ಸ್ವಲ್ಪ ಜೋರಿಲ್ಲ ಒಂದು ಗಂಟೆ ಮುಂಚೆ ಬಂತು ಮೂಡೆ ಕಾಲು ಇಜ್ಜಿ ಯಾನ್ ಫ್ರಿಜ್ ಇರ್ದಿತ್ತೆ ನಾನು ರಡ್ಡೆ ತೊಂದು ಎಲಂಜಿ ಮುಟ್ಟ ರಡ್ಡೆ ಮೇಯ್ಪುನು ಅತ್ತು ಕೊರ್ಂಡತ್ತು ತಿನ್ಪಿನಿ ಕೊಂಜು ತಿನ್ಪಿನ ಕೇನುಚಿ ತಿನ್ಪನ ಬಂದ ಕೇನುಚಿ ಅತ್ತು ಇಲ್ಲ ಬತ್ತೇಕ ತಿನ್ಪನ ಬಂದು ಕೇಂದ್ರಜ್ಜ ಅವಳು ಮೂಡೆ ಎತ್ತಿಡು ತಿಂತೊಲೆ ಅದ ತರಕ ನಿಂಗನ್ನ ನಮ್ಮ ಕಲಬುರ್ಗಿ ಜಿಲ್ಲೆ ಅಕ್ಕ ನಮ್ಮ ಕಡೆ ಜಿಟಿ ಐತೆ ಅಕ್ಕ ಮಳಿ ಓ ಹೌದಾ ಸ್ವಲ್ಪ ಸ್ವಲ್ಪ ಬರೋದು ಅದು ಜಿಟಿ ಪನಿ ಇದೆ ಅಚ್ಚು ಪವನ್ ಥಿಂಕ್ ಬಿಗ್ ಚಾನಲ್ ಭಾಷಾ ಇಲ್ಲ ಕನ್ನಡ ಕೋರಿಲ್ಲ ಮೂಡೆಲ್ಲ ಸುಕ್ಕಲ್ಲ ತೆಲುಗು ತಗೊಳ್ದೆ ಹೌದಾದ ಬರೀತೀನಿ ಗೊತ್ತಾಪುಂಡ ಭಾಷಾ ನಿಂದಿ ಕನ್ನಡ ನೀವು ಕನ್ನಡದಲ್ಲಿ ಹಾಕಿ ನಾನು ಓದ್ತೇನೆ ಯಾನು ಮೋನೆ ತೆಗೆದು ಬರ್ತದೆ ಮೊನ್ನೆ ಬೆಳದಿಂಗಳು ಹಾಯ್ ನೀ ಬೆಳದಿಂಗಳು ಬರ್ತೇನೆ ಹಿಂಗಲ್ಲ ಬೆಳದಿಂಗಳು ಮೂಲ ಕತ್ತಲೆಂಡು ಬೆಳದಿಂಗಳು ಬರ್ತದೆ ಕತ್ತಲೆಂಡು ಪಾಪ ಮಾರ ಯಾರೊಂಜಿ ತಮಿಳ್ ತೆಲುಗುದಾರು ಬರ್ತೇನೆ ಹಿಂಗೆ ಪಾತಾರೆ ಗೊತ್ತಿಜ್ಜಿ ಸಾಯ್ಬಿನ್ ಕಾಸಿ ಸೇಡ್ ಹಾಯ್ ಸಾಯ್ಬಿನ್
ಸೈಬಿನ್ ಬಸವರಾಜ್ ಸೇಡ್ ಹಾಯ್ ಹಾಯ್ ದಾದಾಪುರ ದಾದಾಪುರ ಬರ್ತೀರ ಯಪ್ಪ ಏನು ಭಾಷೆ ಅಕ್ಕ ನಮಗೆ ಅರ್ಥ ಆಗಿಲ್ಲ ಅಂತ. ಓ ಹೌದಾ, ನಮ್ಮದು ತುಳುನಾಡು, ತುಳು ಭಾಷೆ. ಕನ್ನಡ ಸಹ ಮಾತಾಡ್ತೇನೆ, ನೀವು ಕನ್ನಡ ಮಾತಾಡಿ, ನಾನು ಮಾತಾಡ್ತೇನೆ ಆಯಿತಾ. ನೀವು ಕನ್ನಡ ಮಾತಾಡಿ, ನಾನು ಮಾತಾಡ್ತೇನೆ. ನಾ ಪಕ್ಕ ಕನ್ನಡದವರಕ್ಕ, ಮತ್ತೆ ಯಾಕೆ ನೀವು ತೆಲುಗಲ್ಲಿ ಮಾತಾಡಿದ್ರೆ ನನಗೆ ಅರ್ಥ ಆಗೋದಿಲ್ಲ. ಅದು ನೀವು ಮಾತಾಡಿದ್ರೆ ಅರ್ಥ ಆಗೋದಿಲ್ಲ. ಆದರೆ ಅದು ಸ್ವಲ್ಪ ಕನ್ನಡದ ಥರ ಉಂಟಲ್ಲ. ಜೈ ಹಿಂದ್. ಜೈ ಹಿಂದ್. ಅಮ್ಮ ಊಟ ಆಯ್ತಾ ಅಮ್ಮ? ನಿಂಗಪ್ಪ ಪಾಟೀಲ್ ಇಲ್ಲ ಇಲ್ಲ, ಆಯ್ತು ಆಯಿತು, ಊಟ ಆಯಿತು, ನಮ್ದು ಆಯಿತು. ನಿಮ್ದು ಆಯ್ತಾ ಊಟ? ಎಲ್ಲಿಯವರು ನೀವು? ಜೈ ಹಿಂದ್ ಹೊಲ್ತಾರು, ಜೈ ಹಿಂದ್ ಬನ್ನ ಗೊತ್ತಾಪುಂಡು ಒಂದು ಅನ್ನೋದು. ಪಾವಗಡ ನಿಮಗೆ ಯೂಟ್ಯೂಬ್ ಚಾನಲ್ ಇದೆಯಾ? ಇದೆ. ಸಂಡೆ ಸೂಪರ್, ಇವತ್ತಿನ ಸಂಡೆ ಸೂಪರ್. ಆದರೆ ಸ್ವಲ್ಪ ಮಳೆ. ಅಂದರೆ ಆಂಧ್ರ ಗಡಿ ಭಾಗದಲ್ಲಿ ಇದ್ದೇವೆ, ಅದಕ್ಕೆ ತೆಲುಗಿನಲ್ಲಿ ಮೆಸೇಜ್ ಆಗಿದೆ ತಮಾಷೆಗೆ. ಹೌದಾ, ನೀವು ಆಂಧ್ರದವರಾ, ತೆಲುಗಿನವರಾ? ಹೌದು, ನಂದು ತಂಗಿ ಅವರಿಗೆ ತೆಲುಗಿನವರಿಗೇನೆ ಮದುವೆ ಆಗಿದೆ, ಕರೆಂಟ್ ಹೋಯ್ತು. ಹೌದಾ, ಸೂಪರ್ ಸೂಪರ್. ಬೆಳದಿಂಗಳು ನಿಮಗೆ ಚಾನಲ್ ಇದೆಯಾ? ಪಾವಗಡ. ಜೈ ಹಿಂದ್. ಹೇಗಿದೆ ಸಂಡೆ? ಸೂಪರ್ ಸಂಡೆ. ನಿಮಗೆ ಹೇಗಿದೆ ಸಂಡೆ? ಸಂಡೆ ಬರ್ಸ ಜೋರು, ಸಂಡೆ ಬರ್ಸ ಜೋರು. ಮಂಡೆ ಪೂರ ಚಂಡೆ ಆಪುಂಡು ಅಂದಿತ್ತೆ. ಸಂಡೆ ಬರ್ಸ ಬರ್ತದು ಬರ್ಸ ಇತ್ತ ಬಯ್ಯ ಬತ್ತೀನಿ ಕರ್ಜಿನ್ಸ್ ಇತ್ತಿಜಿ ರಾತ್ರಿ ಬರ್ತನ ಎಡ್ಡೆ ಆಪುಂಡಿ ಪಗೆಳು ಬರ್ರ ಬಲ್ಲಿ ಬಕ ನಿಕ್ಲೆ ಮೂಡೆ ಬರುತ್ತಿನ. ಸೂಪರ್ ಸೂಪರ್. ಅಲೆ ಮೂಲ ಬೆಳದಿಂಗಳು ರವೆ ಆರ್ಡರ್ ಚಾನಲ್ ಉಂಡು, ಸಪೋರ್ಟ್ ಮನ್ಪುಲೆ. ಅರ್ನಲ ಒರ್ಮರೇಕ್ ಲೈವ್ ಉಂಡು ಎನ್ನಲ ಕನೆ ಆರ್ಲ ಪಾಪದಾರ್ ಯಾಕೆ ಪಾಪ. ಜೈ ಹಿಂದ್. ನನಗೆ ತುಳು ಕಲಿಸಿಕೊಡಿ. ಆಯಿತು, ನಿಮಗೆ ನಾನು ತುಳುವಿನಲ್ಲಿ ಮಾತಾಡ್ತೇನೆ, ನೀವು ಅದನ್ನು ಕಲೀರಿ ಆಯಿತಾ. ನಾನು ಕಲಿಸ್ತೇನೆ. ಹೌದು ಸಿಸ್ಟರ್, ನಂದು ಚಾನಲ್ ಇದೆ, ಅದಕ್ಕೆ ಕೇಳಿದ್ದು ನಾನು ಬ್ಲೂ ಕೊಡ್ತೇನೆ ಅಂತ.